ಹಾಯ್ ಸಂಜನಾ, ಹಾಯ್ ಅಕ್ಕ ಬಂತ ಇದು ಗೌತಮಿ ಪಂಡಯ್ಯ ಅಕ್ಕಪ್ಪ ನೋಡಂದಿಚ್ಚು. ಹಾಯ್ ಹಾಯ್ ಪಾಪ ಮಾತಿರ್ಲ ಕಾತೊಂತಾರ ಹಂಗೆ. ಹಾಯ್ ಶ್ವೇತಾ ಹಾಯ್. ಆಂಡೆ ವನಸ ಆಂಡ್ ವೆಯ್ಟ್ ಮಲ್ತೊಂದಿತ್ತೆ. ಥ್ಯಾಂಕ್ ಯು ಸೋ ಮಚ್. ಹಾಯ್ ಅಕ್ಕ, ಊಟ ಆಯ್ತಾ? ಊಟ ಆಯಿತು. ಸಂತೋಷ್ ಕುಮಾರ್ ಹಾಯ್ ಹೆಲೋ. ದಾದೆ ಕಚ್ಪು ನೀ ಹೋಟೆಲ್ದ ಕನ್ನತ್ತಿನ ಮೂಲ್ ಬರಿಟ್ ಸುಮಾರಿತ್ತನ್. ಟೊಮೆಟೊ ಸಾರು, ಕಬಾಬ್, ಫಿಶ್ ಪುರಿತ್ತನ್. ಶ್ರೀನಿಧಿ ಪೂಜಾರಿ ಹಾಯ್ ಅಕ್ಕ ಹೆಲೋ. ಸೌಂಡ್ ಕೇನುಂಡ ಇಜ್ಜ ಗೊತ್ತುಜಿ ಮೋಲ್ ರೋಡ್ ಸೈಡ್ ಅತ್ತ ಗಾಡಿ ಮಾತ ಪೋಂದಿಪ್ಪುಂಡು. ಬೊಕ್ಕ ಎಂಚೊಲ್ಲರು ಯಾನ್ ಸೌಖ್ಯೊಲ್ಲ ಇರೆಂಚೊಲ್ಲರು. ಮೇಘಾ ಜೀವನ್ ಹಾಯ್ ಹಾಯ್. ಹೆಂಚೊಲ್ಲರು ಶ್ವೇತಾ ಕುಂದೇರ್ಕೆಂದಿರ್ ಯಾನು ಸೌಖ್ಯೊಲ್ಲ ಇರೆಂಚೊಲ್ಲರು. ಕವಿತಾ ಹಾಯ್ ಸಿಸ್ ಪಂತರ್ ಹಲೋ. ರಕ್ಷಿತಾ ಕುಮಾರ್ ಹಾಯ್ ಹೆಲೋ. ಇನ್ನು ಕೊಂಕಣಿತ ಬಗ್ಗೆ ಪನ್ಪೆ ಪಂದಿತ್ತರತೆ. ಕರಿಮಣಿದ ಪನ್ಪೆ ಯಾನು ಅಮ್ಮನ ಮೀಟ್ ಮಲ್ಪುವೆನು 2 ದಿನ ಐಡ್ ಬೊಕ್ಕ ಕರಿಮಣಿ ಸಹಿತ ಐತೊಟ್ಟಿಗೆ ಯಾನು ಲಾಕ್ಸ್ ಮಲ್ಪೆ ಹೆಂಗೆ ಮದತೆ ಬೋದಿತ್ತು. ಥ್ಯಾಂಕ್ ಯು ಸೋ ಮಚ್ ನೆನಪು ಮಲ್ತನೈಕ್. ಬೇಲದ ಬಿಸಿಟ್ ನೆನಪೆ ಆತಿಜ ಹೆಂಗೆ. ನೆಕ್ಸ್ಟ್ ಒಲ್ಪ ಬೇಲೆದಲ್ಪ ಉಳ್ಳರೆ ಅಕ್ಕು ಅಂದ ಬೇಲೆದಲ್ಪ ಉಳ್ಳೆ ಗಮ್ಮತ್. ಓಕೆ 8 ಗಂಟೆಗೆ ಇಲ್ಲಾಗ ಪೋಪುನ ಯಾನು ಮುಳ್ಪಾಡ್ದ 6 ಗಂಟೆ ಬಿದ್ದಾಡುವೆ ಮೇರಿತ್ತನ ಬೇಗ ಪೋಪೆ ಒಂಜಿ ಪಂಡ ಬೇಗ ಪೋಪೆ ಪಂಡ ಇಲ್ಲಾಗ ಬೇಗ ರೀಚ್ ಆಪೆ ಒಂಜಿ 6 ತುಲೈ ರೀಚ್ ಆಪೆ. ಇಜಿಂದ ಅಂಡ 7 ಗಂಟೆ ಆಪೆ. ಆಜಿ ಮುಕ್ಕಾಲ ಪೋನಾಗ ಇಲ್ಲಾಗ ಮುಳ್ಪಾಡ್ದ 6 ಗಂಟೆಗೆ ಬಿಡ್ಪು. ದಾದೆ ಕಚ್ಪು ಅವೇ ಪಂಡತ ಟೊಮೆಟೊ ಸಾರು, ಕಬಾಬ್, ಫಿಶ್ ಪೂರ ಇತ್ತನ್. ಮಾಮಿ ಒಡೆ ಪೋತೇರು, ಮಾಮಿ ಇಜ್ಜೇರು, ಮಾಮಿ ಬೇಲೆ ಪೋತೇರು ಬೇತೆ ಕಡಿಕ್. ಯಾನ್ ಲಾಸ್ಟ್ ಟೈಮ್ ಕಟೀಲ್ಡ್ ತಿಕ್ಕದಿತ್ತತೆ ಅಂದಂದು ಗೊತ್ತಾಂಡ್ ಎಂಚೊಲ್ಲಾರು ಲೈಕ್ ಮಲ್ಪಲೆ ಮಾತಾ. ಥ್ಯಾಂಕ್ ಯು ಎನ್ನ ಪರವದಕ್ಕೆ ಎನ್ನೇಕ್ ಎರಡ ಕಸ್ಟಮರ್ ಬತ್ತನೇನು ಅಡೇಗೆ ಹೋಲ್ಡ್ ಮಲ್ಪೆ ಬರ್ಪುಜೇರು ಮಧ್ಯಾಹ್ನ ಟೈಮ್ ಡೇ ರಾತ್ ಕಸ್ಟಮರ್ ಇಪ್ಪುಜೇರು ನಾನು ಬೈಯಗಂಡು ಲೈಕ್ ಮಲ್ಪಲೆ ಮಾತಾ. ದೊಂಬು ಅತೆ ಮಸ್ತ್ ಅಂದ ದೊಂಬು ಅತ್ತೆ ಬಂದ್ರ ಮನೆಗೆ ಇಲ್ಲ ಬರಲಿಲ್ಲ. ಇಲ್ಲಡು ಪುರ ಎಂಚೊಲ್ಲೇರು ಸೌಖ್ಯೊಲ್ಲೇರು. ಇರೆಗ್ ಸ್ಯಾಲರಿ ಏತಲ್ಪ ಎಂಕ್ ಸ್ಯಾಲರಿ ಮಲ್ಪ ಕಮ್ಮಿ ಒಂಚಿ 9,000 ಕೊರ್ಪೆರ. ಎಂಕ್ ಯಾವು ಪಂಡ ಯಾನು ಯೂಟ್ಯೂಬ್ ಮಲ್ಪೆತ ಐತೊಟ್ಟಿಗೆ ಬೊಕ್ಕ ಎಂಕ್ ಟೈಮ್ ಮ್ಯಾನೇಜ್ ಆಪುನ ಬೇಲೆ ಬೋರ್ಡ್ ಎಂಕ್ ಸ್ಯಾಲ್ರಿ ಕಮ್ಮಿ ಇತ್ತಂಡಲ ಮಲ್ಲೇಜಿ ಎನ್ನ ಎಂಕ್ ಮಾತ್ರ ಸ್ಯಾಲರಿ ಬೊಕ್ಕ ಯಾನ್ ಬೇತ ಏನಿಕ್ಲ ಯೂಸ್ ಮಲ್ಪುಜಿ ಎನ್ನ ಯೂಸ್ ಮಾತ್ರ. ಅಂಚ ಎಂಕ್ ಯಾವ ಒಂದು ಎಂಕ್ 9,000 ಕೊರ್ಪೇರು ಸದ್ಯಗ ಬೊಕ್ಕ ಜಾಸ್ತಿ ಮಲ್ಪೆ ಅಂತ ಪಂತೇರು ಸದ್ಯಗ ಆತೆ. ಬೊಕ್ಕ ಮೂಲ ಕಸ್ಟಮರ್ಲ ಆತ ಜಾಸ್ತಿ ಪೂಜೆರು ಇತ್ತೈತೆ ಅಂತ ಕಮ್ಮಿ ಇರ್ಲೇರು ಬೊಕ್ಕ ಆರಾಮ್ ಬೇಲತ್ತ ಜಾಸ್ತಿ ಬೇಲೆ ಇರೆಗ್. ಹಾಯ್ ಅಕ್ಕ ಎಂಚೊಲ್ಲರ್ಗೆ ಸೌಖ್ಯ ಇರೆಂಚೊಲ್ಲರು. ನೀವು ಯಾರು? ನಾನು ಗೌತಮಿ. ಮಾಮಿನ ನೇಪ ಬರ್ಪಿನಿ ಗೊತ್ತುಜಿ ಅರೆಗೆ ಗೊತ್ತುಜಿಗೆ ಖೇಂಡೆ ನೇಪ ಬರ್ಪಿನಿಂದ ಅರೆಗೆ ಗೊತ್ತುಜಿಗೆ. ಭೂಮಿನ ಕೇನಿಯೇ ಪನ್ಲೆ ಬೊಕ್ಕ ಅಮ್ಮನ. ಓಕೆ ಯಾನ್ ಸೌಖ್ಯ ಇರೆಂಚೊಲ್ಲರು ಯಾನ್ ಸೌಖ್ಯ ಒಲ್ಲೆ ಇರೆಂಚೊಲ್ಲರು. ಅಣ್ಣ ಒಲ್ಲೆರು ಶೋಕ್ ತೋಜುವಾರು ಮುಡಿ ಕೊರ್ದು ಹುಷಾರುಲ್ಲೇರು. ಓಕೆ ಪೇಮೆಂಟ್ ಬತ್ತಂಡೆ ಪೇಮೆಂಟ್ ಬೋಜಿ ಪೇಮೆಂಟ್ಲ ಇಜ್ಜಿತ್ತೆ ಕರ್ಮ ಅಂಚಿರ್ದು ಒಂದು ನನ್ನ ಸೇರಿದೇನು 1 ತಿಂಗಳು ಆತೆ ಜತ ನಾನು 10 ದಿನ ಆತನ ಬೇಲೆ ಸೇರಿ ನಾನು ಯೂಟ್ಯೂಬ್ದ ಪೇಮೆಂಟ್ ಬೊಯ್ಚಿನ ಎಲ್ಲ
ಪಾಪರತ್ತೆ ಕೈದು ಕಾಸೀಜ್ ಯೂಟ್ಯೂಬ್ ಮಲ್ಪುನ ಅರೆಗ್ ಗೊತ್ತುಂಡೆ ಎರೆಗ್ ಮಾತೆರೆಗ್ಲ ಗೊತ್ತುಂಡು ಯೂಟ್ಯೂಬ್ ಮಲ್ಪುನ ಇರು ಒರ್ತಿ ಇಪ್ಪುನ ಅಲ್ಪ ಅಕ್ಕು ಬೇಲೆಗಲ್ಪ ಅಂದಿತ್ತೆ ಒರ್ತಿ ಸರಿತ ವನಸ್ಸು ಪೋಪೆರು ವನಸ್ಸರ್ದು ಮುಜಿ 4 ಗಂಟೆ ಬರ್ಪೆರು ಇರೆಗ್ ಫ್ರೀ ಉಂಡ ಅಲ್ಪ ಮಸ್ತ್ ಕಾಂಡೆವಂತ ಬೇಲೆ ಇಪ್ಪುಂಡು ಬೊಕ್ಕ ಬೈಯಾಗ ಇಪ್ಪುಂಡು ಬೊಕ್ಕ ಮಧ್ಯಡಿಂಚ ಫ್ರೀ ಉಳ್ಳೆ ಅಲ್ಲ ಕಸ್ಟಮರ್ ಬತ್ತನ ಅಟೆಂಡ್ ಮಲ್ಪುಡು ಮತ್ತು ಸದ್ಯದಿಂಚ ಫ್ರೀ ಇಲ್ಲ ಮೊಬೈಲ್ ತೊಗೊಂಡಿಪ್ಪೆ ಬೊಕ್ಕನೆಟೆ ಸಿ ಕ್ಯಾಮರಾ ಉಂಡು ದಾದಾನ್ ಪರಲ ಪೋಡಿ ಫೈನಲಿ ಬೊಕ್ಕರೆಗ್ ಅಕ್ಲಿ ಗೊತ್ತುನಿ ಆ್ಯಂಡ್ ಯೂಟ್ಯೂಬ್ ದಾಲಂದು ಸೊ ಅಂಚ ಆಂಟೆ ಪರ್ಮಿಷನ್ ಕೊಡ್ತೇರು ವೀಡಿಯೋಸ್ ಮಲ್ಪು ಕೂತೊಂದು ಪೂರ ಪಂತೇರು ಆ್ಯಂಡ್ ಅಲ್ಲ ಎಂಕ ಸಮಾಪಜಿ ಸಿ ಕ್ಯಾಮರಾ ಪೂರ ತೊಗೊಂಡಿಪ್ಪೆರತ್ತ ಅಂಚ ಫೈನಲಿ ಲೈವ್ ಬತ್ತರು ಓಕೆ ಯಾನು ಮಸ್ತ್ ಟೈಮ್ ಅಂಡ್ ಲೈವ್ ಬರಂದ ದಾದನ್ ಗೊತ್ತುಜಿ ಶಾಪ್ಡ್ ಸರ್ಗ್ ದಾದಾ ಹಾಂ ಗೊತ್ತುಂಡು ಯೂಟ್ಯೂಬ್ ಮಲ್ಪು ಗೊತ್ತುಂಡು ಆಗಲೇ ಪ್ರಮೋಷನ್ ಮತ್ತು ಮಲ್ದೆತ ಪಂಡ ಪ್ರಮೋಷನ್ ಪಂಡ ಕಾಸು ಗತ್ತೆ ನಾನು ಇಂಚನೆ ಪ್ರಮೋಷನ್ ಮಲ್ದಿತ್ತಂತ ಅಂಚ ಗೊತ್ತು ಸೆಡ್ ಹಾಯ್ ಹಲೋ ಹರೀಶ್ ಶಾಲಿಯಾನ್ ರಕ್ಷಿತಾ ಭಂಡಾರಿ ಹಾಯ್ ಸಿಸ್ ಹಲೋ ಒನಸ್ಸಾಂಡೆ ಅಕ್ಕ ಎನ್ನಾಂಡೆ ಇರ್ನಂಡೆ ಯಾನ್ ಲಾಸ್ಟ್ ಟೈಮ್ ಈರ್ನ ಲೈವ್ ಅಟೆಂಡ್ ಆಯಿನಿ ಏಪ್ರಿಲ್ಡ್ ಇರೆಗ್ ಲೆಮನ್ ತಿನ್ನರೆ ಪಂದು ಇತ್ತೆ ನೆನಪುಂಡೆ ಅಂದಂದು ಐಡ್ಬೊಕ್ಕ ಲೈವ್ಗೆ ಬೈಜ್ಜರ ಛಾಯಾನೈಕ್ ಹಿಂಗೆ ಗೊತ್ತಂಡಿರು ಎಂಕ್ ಕಾಸರಗೋಡ ತಾವು ಕೇರಳದಲ್ಪ ಸಿಕ್ಕದಿತ್ತೀನಿ ಈರೆತ ಈರ ಅಮ್ಮಗ 8 ಜನ ಜೋಕುಲು ಎನ್ನಮ್ಮಗ 2 ಜನ ಯಾನ್ಲ ಅಕ್ಕಲ್ಲ ಲೈಕ್ ಕೊರ್ಲೆ ಲೈಕ್ 76 ಜನ ಇಲ್ಲಿ 81 ಜನ ನೊರಿಲ್ಲ ಲೈಕ್ ಕೊರ್ಪು ಜರತ ಖಾಲಿ 4 ಲೈಕ್ ಥ್ಯಾಂಕ್ ಯು ಸೋ ಮಚ್ ಈತ ದಿನ ಬುರ್ದು ಲೈವ್ ಬತ್ನಾಗ ಈತ ಜನ ಮೆಂಬರ್ ಜಾಯಿನ್ ಆಪಿರು ಬಂದು ಎಕ್ಸ್ಪೆಕ್ಟೇ ಮಲ್ಲೆ ಜನ ನಿಗಲ ಮೋಕೆಗೆ ಥ್ಯಾಂಕ್ ಯು ಸೋ ಮಚ್ ಯಾನ್ ಕಮ್ಮಿ ಒಂಜಿ ಮಲ್ಪೋಡ್ಚಿ ಏನಾರು ಒಂಜಿ ಸಪೋರ್ಟ್ ಮಲ್ತೊಂದಿಪ್ಲೆ ಹಂಗೆ ಇಂಚಿ ಬೇಲೆಲ್ಲ ಇಂಪಾರ್ಟೆಂಟ್ ಅಂಚನೆ ಯೂಟ್ಯೂಬ್ಲ ಇಂಪಾರ್ಟೆಂಟ್ ಬೇಲೆ ತಿಕ್ಕಣಂದು ಯೂಟ್ಯೂಬ್ ಬುಡ್ರ ಆಪುಜಿ ಯೂಟ್ಯೂಬ್ ಉಂಡೊಂದು ಬೇಲೆ ಬರಂದೆ ಕುಲ್ಲಾರ ಆಪುಜಿ ಇನಿ ಕಂಡಲ ಬೋರ್ಡ್ ಆಪುನ ತಂಬುಕ್ಕ ತಿತ್ತಿನಲ್ಲ ಬೇಲೆ ಪೊಯ್ಜಿನ ಸಸರನೆತೆ ಎಪ್ಪತ್ತುಂಡಲ್ಲ ಅಂಚನಿ ಒಂಜಿ ಬರ್ಪುಂಡು ಬೇಲೆಗ್ ಹಾಯ್ ವನಸ್ಸಾಂಡ ಇರ್ನಂಡೆ ಹ್ಯಾಪಿ ನ್ಯೂ ಇಯರ್ ಅಕ್ಕೋ ಹ್ಯಾಪಿ ನ್ಯೂ ಇಯರ್ ಸೇಮ್ ಟು ಯು ಅಂಚನೆ ಮಾತ್ರೆಗ್ಲ ಹ್ಯಾಪಿ ನ್ಯೂ ಇಯರ್ ಎಡ್ಡಾವಡ್ ಮಾತೆರೆಗ್ಲ ಲಿಪ್ಸ್ಟಿಕ್ ಶೇಡ್ ಅವು ಶೋಕ್ ತೋಜುಂಡಿರೆಗ್ ಥ್ಯಾಂಕ್ ಯು ಸೋ ಮಚ್ ಎನ್ನ ಒಂಜೇ ಲಿಪ್ಸ್ಟಿಕ್ ಪಾಡು ಎಂಕ್ ಲಿಪ್ಸ್ಟಿಕ್ ಪಾಡ್ರನೇ ಎಂಕ್ ಅವು ಎಂಚಿನ ಶೇಡ್ ಗೆತ್ತೊಂದು ಎಂಕ್ ಪೂರ ಐಟ್ ಪೂರ ಇಂಟ್ರೆಸ್ಟ್ ಇಜ್ಜಿ ಬೊಕ್ಕ ಐಗೋಸ್ಕರ ಕಾಸ್ಟ್ ಪೆಂಡ್ ಮಲ್ಪುನ ಪೂರ ಎಂಕೊಂದು ಮತ್ತು ಉಲ್ಲ ಶೋಕ್ ಇಲ್ಲತ್ತೆ ಎಂಕ್ ಇಷ್ಟ ಇಜ್ಜಿ ಮೇರೆಗ್ಲ ಇಷ್ಟ ಇತ್ತಿಜ್ಜ ಅದ ಲಿಪ್ಸ್ಟಿಕ್ ಪೂರ ಪಾಡ್ನ ಅಂಚದು ಯಾನು ಖಾಲಿ ಲಿಪ್ ಬೊಮ್ಮ ಒಂದು ಪೂರ ಪಾಡೊಂದಿತ್ತೆ ಬೊಕ್ಕ ಎಂಕ್ ವೈಷ್ಣವಕ್ಕೆ ಅವ್ರಿಗೆ ಎತ್ತುಕೊರ್ ನಾನು ಲಿಪ್ಸ್ಟಿಕ್ ಐಡ್ ಬುಕ್ ಏನಾನೇ ಅಲೆ ತೊಂಪೋದು ಎನ್ನ ಸ್ಕಿನ್ಗೆ ಮ್ಯಾಚ್ ಆಪ್ಲೇಕ ಲಿಪ್ಸ್ಟಿಕ್ ಹೊರಗೆ ಎತ್ಕೊರ್ದಿತ್ತೇನೆ ಐಡ್ ಬುಕ್ಕ ನೆಕ್ಸ್ಟ್ ಇರ್ದು ಅವಿಗೆ ಎತ್ತೊಂಡು ನಾನು ಒಂಜಿ ಶೇಡ್ಗೆ ಎತ್ತೊಂಡು ಬೇತೆ ಹೂ ಶೇಡ್ಲೆ ಹೆಂಗೆ ಗೊತ್ತೊಂದು ಬೊಕ್ಕ ಎಂಕಲ ಅವು ಶೋಕ್ ತೊಜ್ಜಿ ಬೇತೆ ಶೇಡ್ಗೆ ಎತ್ತೊಂಡು ಅಂಚದು ಹಾಯ್ ಲೈಕ್ ಕೊರಿ ಅಕ್ಕ ಥ್ಯಾಂಕ್ ಯು ಸೋ ಮಚ್ ಹ್ಯಾಪಿ ನ್ಯೂ ಇಯರ್ ಸೇಮ್ ಟು ಯು ಶೇಡ್ ಓ ಅಕ್ಕ ಶೇಡ್ ಅಯ್ಯಯ್ಯೋ ಶೇಡ್ ನೆನಪಿಜ್ಜಿ 50 ಬರ್ಪುಂಡು ಬ್ಯಾಕ್ ಸೈಡ್ ತುಕ ನೆಕ್ಸ್ಟ್ ಟೈಮ್ ನಾನು ಓ ಆ್ಯಂಡ್ ಲಾಕ್ಸ್ ಶೇರ್ ಮಾಡ್ತೇನೆ ಓಕೆ ಹರಿಕೃಷ್ಣ ಕೊಂಕಣಿ ಹೌದು ನಾನು ಕೊಂಕಣಿ ಹ್ಯಾಪಿ ನ್ಯೂ ಇಯರ್ ಖುಷಿತ್ ಇಪ್ಪಲೆ ಪಲ ಥ್ಯಾಂಕ್ ಯು ಸೋ ಮಚ್ ನಿಗೋಲ್ಲ ಎಡ್ಡೆಡ್ ಇಪ್ಪಲೆ ಓ ಮೈಂಡ್ ಯುವರ್ ಲ್ಯಾಂಗ್ವೇಜ್ ಕಾರ್ತಿಕ್ ನಾಯಕ್ ಈನ ಪಾತೆರುಡ ವೇ ಪಾತೆರ್ಲೆ ಪೊಣ್ಣುಲೆಡ ಬಾಯಿ ಬತ್ತಿನ ಪಾತೆರ್ನತ್ತು ಇರಿಗ್ ದಾನೆ ಅಕ್ಕ ಮೆಗ್ದಿ ಬರ ಏರ್ಲೆಜ್ಜ ಜ್ಯೋತಿ ಕುಲಾಲ್ ಹಾಯ್ ಲೈಕ್ ಕೊರಿಯ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಅಕ್ಕ ಯಾನೀರ್ನ ಲೈವ್ ಅಟೆಂಡ್ ಅವಡು ಬಂದು 2:30 ಅಲ್ರಾಮ್ ದೀತೆ ಥ್ಯಾಂಕ್ ಯು ಸೋ ಮಚ್ ಈತ ಮತ ಮುಖ್ಯ ಮಲ್ಪುವಾರ ಥ್ಯಾಂಕ್ ಯು ಸೋ ಮಚ್ ಸೆಡ್ ಹಾಯ್ ಹಲೋ ಈ RSP ಕೊಂಕಣಿಯ
ಅತ್ತೆ ಅಂಜಿ ಎಸ್ಪಿ ಕೊಂಕಣಿ ಕೆಲವೇ ರೈಕೆ ಬರ್ಪೇರು ಈ ರವೇನು ಓದೋಚ್ಚು ಅಂದ್ ನಾನು ಓದುದು ಜೊತೆ ಓದು ಲೆಕ್ಕಲ್ಲ ಇತ್ತಿಜ್ಜಿ ಕಮೆಂಟ್ ಅವು ಮಲ್ಲ ಮಲ್ಲ ಈ ದಾದ ಪಂಡ ಡ್ರೆಸ್ ಮತ್ತು ಪಾಡಂದೇನು ಅಲ್ಪುನಗ್ಲೆ ಅದಲ್ಲೇ ಮಾತ್ರ ಶೋಕ್ ಆಪು ಮೊಗ್ಲಿಗೆ ತೂವರೆ ನಮ್ಮ ಪೂರ ನೀಯತ್ರಿಪ್ಪು ಅದಾವೇ ಆಪುಜಿ ಕೆಲವರ ಐಕ್ಯ ಬರ್ಪಿರು ಈ ರವಿನೋದೊಡ್ಚಿ ಯಾನ್ ಓದುಚಿ ಹಾಯ್ ವನಸಾಂಡ ಇರ್ನಂಡೆ ಮೈ ನೇಮ್ ಇಸ್ ಶುಭಾ ಓಕೆ ಹಾಯ್ ಅಕ್ಕ ಹೆಲೋ ಲೈಕ್ ಕೊರ್ಲೆ ಲೈಕ್ ಬೊಕ್ಕ ವಿಶೇಷ ಬೊಕ್ಕದಾದ ಲೈವ್ ಬಲೆ ಪನ್ನೊಂದಿಪ್ಪರು ಕೆಲವು ಜನ ಏನ ಉದ್ದೇಶಗ ಲೈವ್ ಬರೋಡು ಎಂಚ ಲಾಕ್ಸ್ ಮತ್ತು ಎಂಚ ಒಂದೊಂದು ಪನ್ಲೆ ಒಂತೆ ಬೋರ್ ಆವಿತ್ತೆ ಯಾನ್ ಬೇಲೆ ಬತ್ತದು ಜಾಸ್ತಿ ಬೇಲೆ ಬತ್ತಂಡ ಖಾಲಿ ಪಾತೆರ್ನೇ ಲಾಕ್ಸ್ ಬರ್ಪುಂಡು ಬೊಕ್ಕ ಯಾಂದಾದ ಲಾಕ್ಸ್ ಗೊತ್ತಾಗ್ತಿ ಡೈಲಿ ಲಾಕ್ಸ್ ಮಲ್ಪೊಡಾತು ಇನ್ನ ಅಕ್ಕನ ನೇಮ್ ಎನ್ನ ಅಕ್ಕನ ನೇಮ್ ರಮ್ಯಾ ಹಾಯ್ ಗೌತಮಿ ಹಲೋ ವನಸ್ಸಾಂಡೆ ಇರ್ನಂಡೆ ನೆಕ್ಸ್ಟ್ ಅಕ್ಕ ಇರ್ನ ಪನ್ಪುನ ಸ್ಟೈಲ್ ಶೋಕೊಂಡು ಇರು ಅವೀನ ಅರ್ಥ ಇದೆ ಇಂಕ ಸ್ಟೋರಿ ಪನ್ಪುನ ವೀಡಿಯೋ ಶೋಕ್ ಆಪುಂಡು ಪನ್ಯಾ ಸ್ಟೋರಿ ಪನ್ಪುನ ವೀಡಿಯೋ ದಾದ ಸ್ಟೋರಿ ಉಂಡು ಸ್ಟೋರಿ ಪಂದ್ ಇಡೀ ಎನ್ನ ಜೀವನನೇ ಪಬ್ಲಿಕ್ ಹಿಡ್ದಿತ್ತು ನಾನು ದಾದ ಸ್ಟೋರಿ ಉಂಡು ಪನ್ರೆ ದಾಲ ಇಚ್ಚಿ ABC ಡ್ರಿಂಕ್ ಪರ್ಪರ್ ಎತ್ತೆ ಎಂಕ್ಲಿಲ್ಲಡು ಒಂಜಿತ್ತೆಡ ಒಂಜಿ ಇಪ್ಪುಜಿ ನಾನು ABC ಜ್ಯೂಸ್ ಹೊಡಿಗೆ ಹೆಂಗೆ ಮಲ್ಬರ ಸೋತ್ಲ ಇಜ್ಜಿ ಯಾನು ಕಾಂಡಲಾಕದ ಖಾಲಿ ತಿಂಡಿ ಯಾನು ಚಾ ಸಮೇತ ಬಂಗಾಗ ಪರ್ದು ಬರ್ಪು ಚಾಲ ಬುಡ್ದುಡ್ತೆ ಚಾ ಪರ್ಪುಜಿ ಚಾಲ ಇತ್ತೆ ಪರ್ಪುನ ಬುಡ್ದುಡ್ತೆ ಊರೆಲ್ಲ ಬುಡ್ತೈತೆ ಯಾನ್ ತಿಂಡಿಲದ ಬಂಗಾಗ ತಿಂದು ಬರ್ಪು ಬೊಕ್ಕ ಲೇಟ್ ಆಪುಂಡತ ಇಂಚಿ ಬೈಯಾಗ ಮಧ್ಯಾಹ್ನ ಅಲಿಗೆ ನಸಗ ಈನಾಂಡಲ್ಲ ಮಲ್ತು ದೀದು ಬರೋಡು ಎಂಕ ಟಿಫಿನ್ಗಲ ಆವಡು ಪೂರ ಬೊಕ್ಕ ಬಯ್ಯ ಕಾಂಡದ ಬೇಲೆ ಪೆಂಡಿಂಗ್ ಒರಿಪಾಂಡ ಬಯ್ಯ ಪೋದು ಯಾನೆ ಮಲ್ಪೊಡೆ ಎಂಕ ಅವು ಬಂಗಾಪುಂಡ ಈಗ ಆಯ್ನಾದ ಪೂರ ಕಾಂಡೆನಿ ಮಲ್ತದು ಬರ್ಪುಂಡು ಪರೋಡ ಒಂದುಲ್ಲ ಆಯ್ನಾತ ಹೆಲ್ದಿ ಅದು ತಿನ್ನೋಡೊಂದು ಆಸೆ ಮಾರೆ ಇಂಕ ಬೊಕ್ಕ ಹೆಂಗೆ ಹೆಲ್ತ್ ಎಲ್ಲ ಸಮ ಇಪ್ಪುಜಾತ ಅಪಗಪ್ಪಗ ಹೆಂಗೆ ಕೆಲವೊಂದು ಪ್ರಾಬ್ಲಮ್ಸ್ ಮತ್ತು ಉಂಡು ಅಂಡ ದಾದ ಮಲ್ಪ ಆಪುಜಿ ಬೊಂಡ ಮತ್ತು ಸಮ ಪರೋಡು ಟೈಮೇ ತಿಕ್ಕುಚಿ ಇನಿ ಅಂಡಲ್ಲ ಬೊಂಡ ಪರೋಡ ನಿನ್ನು ನಾನು ಅಪ್ಪು ಅಣ್ಣೆ ಕುಜಲ್ ದೆತ್ತದು ಶೋಕು ತೋಜುವೇರಪ್ಪು ಅಂದ ಅಯ್ಯೋ ಆತ ಶೋಕ್ ತೋಜುವಿರಾರು ಕುಜಲ್ ಇತ್ತಂಡ ಶೋಕ್ ತೋಜನತ್ತೆ ಕುಜಲ್ ಇತ್ತಿಜಿಂಡಲ ಶೋಕ ಸ್ಟೋರಿ ಗೊತ್ತಾಂಡು ಈರು ಒಲ್ಪ ಊರು ಇತ್ತೆ ಎನ್ನ ಬೈಡೂರು ವಾರಗೋರ ಪರ್ಲೆಕ್ಕ ಇರಿಗೆಡ್ಡೆ ರಿಸಲ್ಟ್ ತಿಕ್ಕೊಂಡು ಎಲ್ಲ ಪರ್ಪೆ ಅಂದೆ ಖಂಡಿತ ಪರ್ಕ ಬೀಟ್ರೋಟ್ ಇತ್ತಂಡ ಇಲ್ಲಾಡ ಬೀಟ್ರೋಟ್ದಲ್ಲ ಜ್ಯೂಸ್ ಪರಂಡಲ್ಲ ಆಯ್ಕತ್ತ ಬೀಟ್ರೋಟ್ಲ ಇತ್ತ ಅವೇನು ಕುದ ಏರು ಮಲ್ಕೊಂಡು ಕುದಸಿನೇ ಬೊಕ್ಕ ಹಿಂಗ ಕೈ ಪುರ ಪರಿಪೊಡದ ಅದು ಉದಸಿನ ಏ ಪಂಡರತ ನಾನು ಬೊಕ್ಕ ಏನಾದ್ರು ಟ್ರೈ ಮಾಡಿ ಓಕೆ ಇನ್ನ ಪರ್ಸ್ನಲ್ ಆವಡ್ ಪಂದಿಜ್ಜಿ ಇನ್ನ ಸಬ್ಸ್ಕ್ರೈಬ್ನಲ ಆಪುಂಡು ಹಾರರ್ ಸ್ಟೋರಿ ಆವಡ್ ಅತ್ತು ಬೇತೆ ಮತ್ತು ಟ್ರೈ ಮಲ್ಪಲಿ ಪ್ಲೀಸ್ ಓಕೆ ಟ್ರೈ ಮಲ್ಪ ಎನ್ನ ಮ್ಯಾನಿಫೆಸ್ಟೇಷನ್ದ ಒಂದು ಜರ್ನಿ ಉಂಡು ಪಂಡ ಮ್ಯಾನಿಫೆಸ್ಟ್ ಎಂಚ ಮಲ್ಪುನ್ ಪಂದತ್ತು ಏರ್ಲ ತೂಪು ಜರ ಹೆಂಗೆ ಗೊತ್ತುಂಡು ಯಾನ್ ಮ್ಯಾನಿಫೆಸ್ಟ್ ಮಲ್ಪಂದೇನೆ ಎಂಕ ದಾದ ಮಾತ ಸಿಕ್ಕದುಂಡು ಲೈಫ್ಡ್ ಅವೇನು ಶೇರ್ ಮಲ್ಪೆ ನೆಕ್ಸ್ಟ್ ಲಾಗ್ ಮೀನ್ ಈ ಮಾರ್ನಿಂಗ್ 8 ಗಂಟೆಗೆ ಲಕ್ವರಕ್ಕೋ ಓರೋರ ಏನ ತಿಂಡಿ ಮಲ್ಪ ಆಯ್ತು ಮಿತ್ತ ಡಿಪೆಂಡ್ ತಿಂಡಿ ಒಂಚೂರು ಈ ದೋಸೆ ಮತ್ತು ದೆಪ್ಪರಿತ್ತಂಡ ಮಸ್ತ್ ದೆಪ್ಪರೆಪ್ಪುಣದ ಟಿಫಿನ್ಗಳವಡು ಇಲ್ಲದಾಗ್ಲಿಕ್ಕೆ ಪೂರ ಜನಕ್ಲಾವಡತ ಅಂಚದು ಒಂಚ 5 ಮುಕ್ಕಲ್ಲಕ್ವೆ ದೋಸೆ ಅವನು ಮತ್ತು ಐಟಮ್ ಅಂಡ
ಇಜ್ಜಿಂದ ಸಿಂಪಲ್ ಇಂಚ ರೈಸ್ ಐಟಮ್ ಪೂರ ಮಲ್ಪುನುಂದಾಂಡ 6 ಗಂಟೆಗೆ ಲಾಕ್ಕುವೆ. ಅವಳ ಕೋಡೆದ ಕೈಪುದ ದಂಡಲ ಇತ್ತೆಂಡ ಅಥವಾ ಕೋಡೆದ ಕೆಲವರ ಎಗ್ ಬಿರಿಯಾನಿ ಪೂರ ಮಲ್ಪುವೆ ನೈಟ್. ಸೊ ಕಾಂಡೆಗಳ ಸೇರ್ಪದ ಎಕ್ಸ್ಟ್ರಾನೇ ಮಲ್ತದ್ದು ಇದಿಪ್ಪೆ ಅಪ್ಪಾಗ ಆಜರೆಕ್ ಲಾಕ್ಕುವೆ. ಆಯ್ನಾತ್ ಟೈಮ್ ಬೆತ್ತ ಬೆತ್ತ ಇಪ್ಪುಂಡು ತಿಂಡಿದ ಮಿತ್ ಡಿಪೆಂಡ್ ಕೈಪು ಐತ ಮಿತ್ ಪೂರ ಡಿಪೆಂಡ್ ಆಪು. ನಮಸ್ತೆ ನಮಸ್ತೆ. ಅಯ್ಯೋ ಬೈಲೂರಂದು ಗೊತ್ತುಂಡು ಇತ್ತೆ ಓ ಶಾಪುಡು ಇತ್ತು ಲೆಕ್ಕ ತೋಚುಂಡು ಅಂಚನ ಬೈಲೂರುಡು ಯಾನು ಸಂಭ್ರಮ ಎಲೆಕ್ಟ್ರಾನಿಕ್ಸ್ ಆ್ಯಂಡ್ ಫರ್ನಿಚರ್ ಅಂಗಡಿಡುಲ್ಲ ಮಾರಿಗುಡಿತ ಸೈಡು. ಸೌಮ್ಯ ಬಾಲಕೃಷ್ಣ ಹಾಯ್ ಹಲೋ. ಪ್ರವೀಣ ಹಾಯ್. ಚುಚೂರು ಪುದರ್ಪಣನು ಪುವೆ ಯಾನ್ ಈರ್ನ ಲೈವ್ ತುನ್ನಾಗ ಎನ್ನ ಬಾಲೆಲ್ಲ ತೋಪಲ್ ಅಂದ ಇಂಕು ಸಿಯಪ್ಪ ಬಾಲೆಲ್ಲ ತೋಪುಂಡು. ಹೈ ಬಾಬು ಬಾಲಿಗೆ ಇತ್ತು 2-3 ತಿಂಗಳಂಡ. ಪ್ಲೀಸ್ ಬೇರೆ ಕಂಟೆಂಟ್ ಏನಾದರೂ ಮಾಡಿ. ನಾನು ನಿಮ್ಮ ಅಮೇರಿಕಾದಿಂದ ನೋಡ್ತಾ ಇದ್ದೇವೆ. ಅಯ್ಯೋ ನಾನು ಕೆಲಸಕ್ಕೆ ಬರ್ತೇನೆ. ತುಳು ಅರ್ಥ ಪುಂಡೀರೀಗ ಕಾವ್ಯ ಹಿಂಗೆ ತುಳುಟು ಪಂಡ್ರೆ ಶೋಕಾವ್ಯ ಕನ್ನಡ ಬಂದದ್ದು ಸಿನ ಇಪ್ಪಡೆ ಕನ್ನಡ ಪಂಪೆ ಇದು ಕನ್ನಡ ಪಂಡರತ. ನನಗೆ ಟೈಮ್ ಇರೋದಿಲ್ಲ. ನನಗೆ ಬೆಳಿಗ್ಗೆ ಕೆಲಸ ತಿಂಡಿ ಅದು ಇದು ಎಲ್ಲ ಆಗ್ತದೆ. ಮತ್ತು ಕೆಲಸಕ್ಕೆ ಬರಬೇಕು. ಕೆಲಸ ಬಂದು ಮತ್ತೆ ಮನೆಗೆ ಹೋಗಿ ಪುನಃ ಅಡುಗೆ ಮಾಡಬೇಕು ಅದು ಇದು. ಮತ್ತು ಅಡುಗೆ ಎಲ್ಲ ಆಗುವಾಗ ಸ್ನಾನ ಮಾಡಿ ಬಟ್ಟೆ ಎಲ್ಲ ಒಗೆದು ರಾಶಿ ಬಟ್ಟೆ ಇರ್ತದೆ ಬಟ್ಟೆ ಎಲ್ಲ ಒಗೆದು ಮತ್ತು ಸ್ವಲ್ಪ ಮನೆ ಒರೆಸೋದು ಅದೆಲ್ಲ ಕ್ಲೀನ್ ಮಾಡಿ ಮತ್ತೆ ಮಲಗುವಾಗ 8-9 ಗಂಟೆ ಒಳಗೆಲ್ಲ ಕೆಲಸ ಆಗ್ತದೆ. 9 ಗಂಟೆಗೆಲ್ಲ ಮಲಗಿರ್ತೇನೆ. ಮತ್ತು ಬೆಳಿಗ್ಗೆ ಪುನಃ ಎದ್ದೇಳು ಇದೇ ರೊಟೀನ್ ಇರ್ತದೆ. ಎಂಥ ಸ್ಪೆಷಲ್ ಕಂಟೆಂಟ್ ಮಾಡಲಿ ನೋಡುವ, ಟ್ರೈ ಮಾಡ್ತೇನೆ, ಆದಷ್ಟು ಟ್ರೈ ಮಾಡ್ತೇನೆ. ನನ್ನ ಇನ್ನೂ ಡೈಲಿ ರೋಟೀನ್ ಹೀಗೆ ಇರ್ತದೆ. ಸ್ವಲ್ಪ ಅಡ್ಜಸ್ಟ್ ಮಾಡಬೇಕಾಗ್ತದೆ, ಏನು ಮಾಡಲಿಕ್ಕಾಗೋದಿಲ್ಲ. ಯಾಕೆಂದರೆ ನನಗೆ ಲೈಫಲ್ಲಿ ಕೆಲಸ ಕೂಡ ಅಷ್ಟೇ ಇಂಪಾರ್ಟೆಂಟ್. ಯೂಟ್ಯೂಬನ್ನು ನಂಬಿ ಕೂತ್ಕೊಳ್ಳಿಕ್ಕೆ ಆಗೋದಿಲ್ಲ. ಯಾಕೆಂದರೆ ನಾವು ಯೂಟ್ಯೂಬಿಂದ ನಮಗೆ ಈ ಸರಿ ಸ್ಯಾಲ್ರಿ ಬರೋದೆ ನಂದು 5 ಮಂತ್ಸ್ ಆಗಿದೆ. 5 ಮಂತ್ಸಿಂದ ಸುಮ್ಮನೆ ಕೆಲಸಕ್ಕೆ ಬಂದಿದ್ರೆ ಎಷ್ಟು ದುಡಿಬೋದಿತ್ತು. ಸುಮ್ಮನೆ ಲಾಸ್ ಮಾಡ್ತೇವೆ ಟೈಮೆಲ್ಲ. ಅದಕ್ಕೆ ಅಕ್ಕ ಎಂಕ್ ಇನ್ಸ್ಟಾಡ್ ಫಾಲೋ ಮಲ್ಪುಲಿ ಎನ್ನನಿ ಇನ್ಸ್ಟಾಡ್ ಫಾಲೋ ಮಲ್ಪುಲಿ ಗೌತಮಿ ಕಾಮತ್ ಎನ್ನ ಯೂಸರ್ ಐಡಿ. ಅಕ್ಕ ಬಿಗ್ ಬಾಸ್ ತುಪ್ಪರ ಎರೆಗೆ ಸಪೋರ್ಟ್ ಮಲ್ಪರ ಎಂಕ್ ಟೈಮ್ ಲೆಜ್ಜಿ ಅಂತ ತೂಪುನ ಲೆಜ್ಜಿ ಯಾನ್ ಇನ್ಸ್ಟಾಡ್ ಪೂರ ಹೈಲೈಟ್ ಬರ್ಪುಂಡ ತವೇ ನಂಚು ತುಪ್ಪ ಆತೆ ಬೊಕ್ಕ ದಾಲೆಜ್ ಸಪೋರ್ಟ್ ಮಲ್ಪುಂಡ ಹಿಂಗೆಲ್ಲ ತುಳುನಾಡು ಪೊಣ್ಣಗೆ ಸಪೋರ್ಟು ಬೊಕ್ಕ ಅವೇನು ಬುಡ್ನೇರ್ಡ ಗಿಲ್ಲಿಗೆ ಸಪೋರ್ಟ್ ಆತೆ ಕೈರೆಗ್ಲ ಸಪೋರ್ಟ್ ಇಜ್ಜಾರ. ಅಶ್ವಿತ್ ಹಾಯ್ ಸಿಸ್ ಅಂಡೆ ವನಸೇನ ಸಾಂಡ್ ವರ್ಕ್ ಫ್ರಮ್ ಹೋಮ್ ದಾದಲ ಅಪ್ಡೇಟ್ಸ್ ಉಂಡೆ ಅಕ್ಕ ಮಿಮಿ ಒಂಜಿತ್ತಂಡು ತೂಕ ಏನಾಯ್ತ ಬಗ್ಗೆ ಸರಿ ಸ್ಟಡಿ ಮಾಡ್ತದೆ ನಿಂಕ್ಲೆ ಪನ್ಪೆ ಓಕೆನಾ. ಬೊಕ್ಕ ದಾಲ ಗೊತ್ತಿಪ್ಪಂಡೆ ಪಂಡವು ತಪ್ಪ ಅಂಚದು. ಅಕ್ಕ ಈರ್ನ ಊರು ಓಲು ಎನ್ನ ಬೈಲೂರು. ಪೂರ್ಣಿಮಾ ಹಾಯ್ ಹಲೋ. ವರ್ಕ್ ದಲ್ಪ ಇಂಚ ಮಲ್ತುಂಡ ನೆರ್ಪುಜೇರ ಎಂಗೆ ಪ್ರಾಬ್ಲಮ್ ಇಜ್ಜಿ ಇದೇಗ್ದಾದ ಪ್ರಾಬ್ಲಮ್ಮು 5 ಮಂತ್ಸ್ ಆಂಡ್ 5 ಮಂತ್ಸ್ ಆಂಡ. ಪ್ರಕಾಶ್ ಮಂಗಳೂರು ಜೈ ತುಳುನಾಡ ಸೈಡ್ ಹಾಯ್ ಹಲೋ. ನಮಸ್ತೆ ಊಟ ಆಯ್ತಾ ನಿಮ್ದಾಯ್ತಾ? ದಾದಿ ವರ್ಕ್ ಇಂಕ್ ಎನ್ನ ಮೂಲು ಫರ್ನಿಚರ್ಸ್ ಮಾತುಂಡು ಎಲೆಕ್ಟ್ರಾನಿಕ್ ಫರ್ನಿಚರ್ಸ್ ಪೂರುಂಡು. ಸೊ ಎಂಚ ಮಲ್ಪ ಬಿಲ್ಲಿಂಗ್ ಮಾತ ಮಲ್ಪರೆದು ಬಿಲ್ಲಿಂಗ್ ಮಾತ ಮಲ್ಪರೆಕ್ಕೊಂಡು ಬೊಕ್ಕ ಸೇಲ್ಸ್ ಪೂರ ಕಾಂಡೆ ಬತ್ತದ್ಲ ಬೇಲೆ ಪೂರಲ. ಹಾಯ್ ಅಶೋಕಾಚಾರಿ ಹಾಯ್. ಈರ್ ಮಾರ್ನಿಂಗ್ ಬೇಲೆಗೆ ಬರ್ಪುನಿ ಅಪ್ಪು ಅಣ್ಣ ನೊಟ್ಟುಗು ಅಕ್ಕೋ. ಹಾಂ ಹೊರವರ ಬರ್ಪೆ ಅರೆಗಿ ಯಾನು ಬೇಗತ್ತೆ ಆರು ಬೇಗ ಪೋಪೆರಾ ಇಂಕ್ ಲೇಟ್ ಬರೋಡ ಮೂಲು ಸರ್ ಒರಂಬರೆ ಅಂಡಲ್ಲ ಬರ್ಪುಜೇರಿ ಯಾನು ಒರಂಬರೆಗೆ ಬರ್ತದೆ 9 ಗಂಟೆಗೆ ಬರ್ತದೆ ಮೂಲು ಕುಲ್ಲುವೆ ಯಾ ಮಾರಿಗುಡಿ ದೇವಸ್ಥಾನ ಪೋಪ ಅದೇ ನಿಟ್ಲೆಗೆ ತೋಚ್ಪ ಮಾರಿಗುಡಿ ದೇವಸ್ಥಾನ ಅವು ಈ ಮಾರಿಗುಡಿ ದೇವಸ್ಥಾನ ತೋಜುಂಡ ಮಾರಿಗುಡಿ ದೇವಸ್ಥಾನ ಎಂಕ್ ಮುಟ್ಟತ್ತಾ ಬತ್ತಿ ಕೂಡಲೇ ಯಾನು ಡೈಲಿ ಮೀದು ಬರ್ಪೆ ಮಾರ್ನಿಂಗ್ ಮೀದು ಬತ್ತದು ಮಾರಿಯಮ್ಮನ ದೇವಸ್ಥಾನ ಹೋದು ಕೈ ಮುಗಿದು ಬೊಕ್ಕ ದೇವಸ್ಥಾನ ಡೇ ಕುಲ್ದಿಪ್ಪೆ ಇತ್ತೆ ಒಂಜಿ ಏತ್
ಮಾರಿಯಮ್ಮನ ದೇವಸ್ಥಾನ ಒಂಜಿ ಪೋದು ಏತ್ ಪೂರ ಮನಸ್ಸೊಂಜಿ ಖುಷಿ ಆಪುಂಡು ಮೇಡ ದುಂಬಂಚ ಏನು ಪೋಂದಿತ್ತೀಜಿ ಒಡೆಗ್ಲ ಈತ ಕಂಟಿನ್ಯೂಸ್ ಆ ದೇವಸ್ಥಾನ ಗೋಲ್ಲ ಪೋಂದಿತ್ತೀಜಿ ಭಾರಿ ಖುಷಿ ಉಂಡು ಮಾರಿಯಮ್ಮನ ದೇವಸ್ಥಾನ ಮಸ್ತ್ ಕಾತದೇರು ಮತ್ತು ಮಾರಿಯಮ್ಮ ಅಂಚದು ಬತ್ ಡೈಲಿ ಮಾರಿಯಮ್ಮನ ದೇವಸ್ಥಾನ ಕೈ ಮುಗಿದು ಮುಲ್ಕು ತಗೊಂಬೆ ಸರ್ ಬರ್ಪುನ ಒರ್ಮರೆ ಹಾಕ್ಕೊಂಡ ಯಾನು ಒರ್ಮ ಅಂಟೆ ಬತ್ತು ಮುಲ್ಕುಲ್ಲೆ ಮೇರು ಅವರವರ ಎನ್ನ ಟೈಮಿಗೆ ಬರ್ಪೇರು ಅರೆಗಿತ್ತಿತ್ತಲೇ ಹೇಟಾಪುಂಡು ಯಾನ್ ಪಿದಾಡ್ನಾಗ ಬೊಕ ಯಾನ್ ಮೂಲ್ ಬತ್ತಿನ ಮನೆ ಪಂದೆ ಕುಲ್ಲೋಡದ ಅಂಚದು ಅವರವರ ಬೈಕಡೆ ಬರ್ಪೆ ಅವರವರ ಬಸ್ಸಿಟ್ಟು ಬರ್ಪೆ ಬೈಯಾಗ ಇತ್ತೆ ಐನಾತ್ ಬೈಕಡೆ ಪೋಂದುಲ್ಲೆ ಡೈಲಿ ಬೈಯಾಗ ಪಂಡ ಎಂಕ್ ಪೋನಾಗ ಕತ್ತಲೆ ಹಾಪುಂಡಿತ್ತೆ 6 ಗಂಟೆಗೆ ಕತ್ತಲೆ ಹಾಪುಂಡತ್ತೆ ಎಂಕಲಂಚಿ ಕಾಡತ್ತ ಇಂಕ ಪೋಡಿ ಹಾಪುಂಡು ಅಂಚದು ಮೆರಡ ಪನ್ಪೆ ಐನಾತ್ ಬಿಟ್ರೆ ಟ್ರೈ ಮಲ್ಪುಲೆ ಪಂದರೆ ಗೊಬ್ಬರ ಪೋರಿಪ್ಪುಂಡ ಹಠ ಕಟ್ಟದೆ ನಂಗೆ ಬುದ್ದು ಪೋಲೆ ಬೊಕ ಒಡೆಗ್ಲ ಪೋಲೆ ಗೊಬ್ಬರಲ ಪೋಲೆ ಒಡೆಗ್ಲ ಪೋಲೆ ಅಶೋಕಾಚಾರಿ ಹಾಯ್ ಎಕಡೆ ತೂತೆ ಮೆಸೇಜ್ ಪಾತೇರ್ನ ಇಟ್ಟಿಲ್ಲ ಈರ್ ಮಾರ್ನಿಂಗ್ ಬೇಲೆಗೆ ಬರ್ಪಿನಿ ಅವ್ವ ಅಂಡತ್ತ ಲೈಫ್ ಇಂಚನೆ ಅಕ್ಕ ಒಂಜಿ ದಿನ ಖುಷಿ ಅಂಡ ನೆಕ್ಸ್ಟ್ ದಿನ ಬೇಜಾರು ಅಂದು ಅದಲ್ಪ ಲೈಫ್ ಅಂಚನೆ ಪೂರೆಲ್ಲ ಎಕ್ಸೆಪ್ಟ್ ಮಾಡ್ಕೊಡಪ್ಪ ಭಾನುಪ್ರಿಯ ಹಾಯ್ ಹಲೋ ಹಾಯ್ ಸಿಸ್ ಹಲೋ ಲೈಕ್ ಮಲ್ಪಲೆ ಮಸ್ತ್ ಚಾನಲ್ ಲೈಕ್ ಮಲ್ಪಲೆ ಪ್ಲೀಸ್ ಅಕ್ಕ ಇಲ್ಲಡ್ ಮಸ್ತ್ ಈರ್ನ ಲಾಕ್ಸ್ ತೂಪ ಮಸ್ತ್ ಖುಷಿ ಆಪುಂಡು ಕೆಲವರ ಬೇಜಾರು ಆಪುಂಡು ಇಪ್ಪಡು ಮಲ್ಲೀಜ್ ಅದಲ್ಪ ಆಯ್ನಾತ ಖುಷಿ ತಾನೆ ಲಾಕ್ಸ್ ಮಲ್ಪಡೆ ಟ್ರೈ ಮಲ್ಪೆ ಕೆಲವು ಸರಿ ಬೇಜಾರು ಆಪುಂಡು ಎನ್ನ ಲೈಫ್ಡ್ 100% ಯಾರು ನಿಕ್ಲಿಗೆ ಶೇರ್ ಮಲ್ಪನ ಖಾಲಿ 50% ಮಾತ್ರ ನಲ್ಲ 50% ನಿಗುಲು ಎನ್ನಂದಿನಾತುಂಡು ಬಟ್ ಅವೇನೆ ಶೇರ್ ಮಲ್ಪುಜಿ ದಯಪಂಡ ಒಂಜಿ ಸಲ ಶೇರ್ ಮಲ್ತದೆ ಕೆಲವು ಸರಿ ಯಾನೇ ಬೇತಕಲ್ನ ಕಣ್ಣಿಗೆ ಬ್ಯಾಡ್ ಅದು ತೋಜಿನೂ ಉಂಡು ಅದಕ್ಕೋಸ್ಕರ ಕೆಲವು ಜನ ಎನ್ನ ಲಾಕ್ಸ್ ತುದೇ ಅರ್ಥ ಮಾಡ್ತೊಂಡೇರು ಎಂಚ ಯಾನ್ ಬೊಕ್ಕ ಪಂತಿಜಿಂದ ಉಂಡಲ್ಲ ಎಂಚ ಇಪ್ಪುಂಡು ಏನ ಸಿಚುವೇಶನ್ ಪಂದ್ ಕೆಲವು ಜನ ಗೊತ್ತಿಪ್ಪುಂಡು ಅಂಚದು ನಾನು ಜಾಸ್ತಿ ಓವೆನ್ನ ಶೇರ್ ಮಲ್ಪರ ಪೋಪುಜಿ ಬೊಕ ಹೊರ ಶೇರ್ ಮಲ್ತದೆ ಇಂಕೆ ಯಾವತ್ತು ಬೊಕ್ಕ ಸುರೇಶ್ ಹಾಯ್ ಸರ್ ಮಾಮಿಗೂ ಹಾಯ್ ಪನ್ಲೆ ಓಕೆ ಸಿಸ್ ಮಾಮಿಗೂ ಹಾಯ್ ಪನ್ಲೆ ಓಕೆ ಹಾಯ್ ಪನ್ಪೆ ದಯಾನಂದ ಶೆಟ್ಟಿ ಹಾಯ್ ಸೂಪರ್ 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 ಥ್ಯಾಂಕ್ ಯು ಹಾಯ್ ಹವ್ ಆರ್ ಯು ಐ ಆಮ್ ಫೈನ್ ಹಾಯ್ ಸೆಟ್ ಹಾಯ್ ದಾ ಹಾಯ್ ಹಾಯ್ ಯಾನು ಓವೆಲ್ ಏರ್ನಲ್ಲಿ ಯೂಸರ್ ನೇಮ್ ಓದೊಂದಿಜ್ಜಿದ ಪಣ ಮಸ್ತ್ ಮೆಸೇಜ್ ಉಂಡು ಅಂಚಾದ ಹಾಯ್ ಡಾ ಹಾಯ್ ಯುವರ್ ನೇಟಿವ್ ಪ್ಲೇಸ್ ಶಿರ್ಲಾಲತೆ ಅಂದೆ ನನ್ನ ನೇಟಿವ್ ಪ್ಲೇಸ್ ಶಿರ್ಲಾಲ್ ಮುಜಿ ಗಂಟೆಗೆ ಲಾಸ್ಟ್ ಲೈವ್ ಓಕೆ ఒకసారి ಏಪ ಬರ್ಪಿರು ಪಂಡ್ರೆ ಅಕ್ಕ ಒಂಜಿ ಟಂಗ್ ಟ್ವಿಸ್ಟರ್ ಪನ್ಲೆ ಕೆಂಪು ಕುಂಕುಮ ಕಪ್ಪು ಕುಂಕುಮ ಲೈವ್ ಚೂರು ಜಾಲಿ ಆಪುಂಡು ಓಕೆ ಪನ್ಪೆ ಜಸ್ಟ್ ಒಂದೊಂಜಿ ಮೆಸೇಜ್ ಸುಮಾರು ಜಂತ ಉಂಡು ಅವಿನ ಓದೋದು ನೆಕ್ಸ್ಟ್ ಪನ್ಪೆ ಖಂಡಿತ ಈರ್ನ ಮ್ಯಾಂಗ್ಳೂರಿಗೂ ಬರ್ರೆ ಇತ್ತಂಡ ಪನ್ಲೆ ಅಕ್ಕು ನಮ್ಮ ಇಲ್ಲಾಗ್ಲ ಬಲೆ ವನಸ್ಪುರ ಮಂತ್ ಪೋಲಿ ಓಕೆ ಮ್ಯಾಂಗ್ಳೂರು ಸುಮಾರು ಜನ ಪಂತೇರಪ್ಪ ಹಿಂಗೆ ನಲ್ಲ ಪೂರ ಪುರ್ಸೊತ್ತಿಚ್ಚಿ ಓಕೆ ಅನ್ಸ್ಪತ್ತಂಡ ಖಂಡಿತ ಇನ್ನು ಇಲ್ಲಾಗ್ಲ ಬರ್ತಪ್ಪ ಇನ್ನು ಇಲ್ಲಡೆ ವನಸ್ಮಂತ ಓಕೆನಾ ಹಾಯ್ ಅಕ್ಕ ಹೆಲೋ ಕಾರ್ಲಾ ಎನ್ನ ಕಾರ್ಲತ್ತ ಬೈಲೂರು ಒನಸ್ ಜಲ್ವೆ ಅವು ಎಂಚಿನ ಒನಸ್ ಜಲ್ಲೆ ಹಾಯ್ ದೀಕ್ಷಿತ ಹಾಯ್ ಇತ್ತೆ ಇರು ಮಸ್ತ್ ಶೋಕ್ ತೋಜುವರಿ ಓ ದಾನೆ ಅಂಚ ಇಂಕ ಗೊತ್ತುಜಿ ದಾನೆ ಅಂಚ ಮಾತೆರ್ಲ ಪನ್ಪುಣ ಅವೇ ಈರೆ ಕಮೆಂಟ್ ಮಲ್ತಿತ್ತೆ ಇಂಕ ಇತ್ತೆ ಇರು ಮಸ್ತ್ ಶೋಕ್ ತೋಜುವರ ಬಂದೇರ ಕಮೆಂಟ್ ಮಲ್ತಿತ್ತೆ ಈರೆ ನಾನು ಮೋಸ್ಟ್ಲಿ ಆಯ್ತಾ ಪ್ರಭಾವ ಒಂದುವೆ ಜಾಸ್ತಿ ನೀರು ಪರ್ಪೆ ಒಟ್ರಶಿ ನೀರು ಪರ್ಪೆತ್ತ ದಾಹೆಗೊಂದು ಗೊತ್ತುಚ್ಚೆ ಎಂಕ ಇತ್ತೆ ಗೊತ್ತಾತಂಡ ನೀರು ಪರ್ಜಂಡ ಏನ ಸಮಸ್ಯೆ ಆಪುಂಡು ಎಂಚಿನ ಪಂದು ಗೊತ್ತಾತಂಡ ಬೊಕ ಮುಲ್ಲಾತೆ ಪೊಕ್ಕಡಿ ಕುಲ್ಲೊಂಡಲ ನೀರು ಪರೋಂದಿಪ್ಪೆ ಎನ್ನ ಒಂಜಿ ಗೋಲುಂಡು ಒಂದು ಫುಲ್ಲು ಈತುಂಡತ ಮಸ್ತ್ ಮಲ್ಲ ಬಾಟ್ಲ್ಗೆ ತೊಂದೆ ಅವಳ ಕಾಂಡಿರ್ದು ಮಧ್ಯಾಹ್ನ ಮಾಟ ಈ ಬಾಟ್ಲ್ ಫುಲ್ ಖಾಲಿ ಅವಡು ಪಂದು ಬೊಕ ಮಧ್ಯಾಹ್ನ ಬೊಕ ಕೂಡ ಜಿಂಜ ಒಂದು ಬರ್ಪೆ 5 ಗಂಟೆ ಮುಟ್ಟ ಫುಲ್ ಖಾಲಿ ಅವಡು ಪೂರ ಡಿಸೈಡ್ ಅದೇ ಬರ್ತೀನಿ ಹಾಯ್ ಅಕ್ಕ ಹೆಲೋ ಹಾಯ್ ಕ್ಯೂಟ್ ಥ್ಯಾಂಕ್ ಯು ಲೈವ್ ತು ಇಯರೆ ಖುಷಿ ಆಪುಂಡು ಥ್ಯಾಂಕ್ ಯು ಸೋ ಮಚ್ ಇರು ಅಲ್ಪ ಬೇಲೆ ಮನ್ಪುನಿ ಯಾನ್ ಬೈಲೂರುಡು ನಮ್ಮ ಕೇರಳಗ್ ಬಲೆ ಓಣಮ್ಗೆ ಖಂಡಿತ ಬರ್ಕ ಹೆಂಗ ನೆಟ ಮಾತ ಬಸ್ ಪೂರ ಹೋದಿಪ್ಪಿ ನಾಚಿಗೆ ಕೆಲವು ಜನ ಕಂಡಿಡು ಪೂರ ಕೂತಂತ ಓದಿಪ್ಪೆರ ಸಮನೇ ಅಪ್ಪ ರಾಜಸ್ಥಾನದ
ನೀರಿಜ್ಜಿ ನೀರು ಖಾಲಿ ಅಂಡ್ ನನ್ನ ಬೊಕ್ಕ ಪಾರೋಡು ನನ್ನ ಸಾರ್ ಬರಂದಿ ಪೋರಿ ಪೋಲಿ ಅಂಚದಾಲೆಜ್ಜಿ ಸಿಸಿ ಕ್ಯಾಮರಾ ಉಂಡು ಬುಡ್ದು ಪೋಲಿ ಎಂಕದಾಲ ಬಟ್ ಯಾನೆ ಪೋಪುಜಿ ಬೊಕ್ಕ ದಾದಂಡಲ ಸಮಸ್ಯೆ ಅಂಡು ಬೊಕ್ಕ ದಾಯಕ ಬೈಲೂಡು ಅಲ್ಪ ಬೈಲೂರುಡು ಮಾರಿಗುಡಿ ತಲ್ಪ ಹಾಂ ಇನ್ನ ಟಂಗ್ ಟ್ವಿಸ್ಟರ್ ಬಾಯ ಟಂಗ್ ಟ್ವಿಸ್ಟರ್ ಪಣೊಂದಿತ್ತೆ ಏರ್ಪೋರ್ಟ್ಸ್ಲ ಇಜ್ಜಿ ಇತ್ತೆ ಯಾನ್ ಸ್ಟಾಪ್ ಬರ್ಪುಂಡು ಜಪ್ಪರೆ ಯಾನ್ ಏರ್ನಲ್ಲ ಇತ್ತೆ ಇಂಟ್ರೆಸ್ಟೆಡ್ ದೂಪುಜಿ ಬಾಯ್ ಟೇಕ್ ಕೇರ್ ಲವ್ ಥ್ಯಾಂಕ್ ಯು ಸೋ ಮಚ್ ಇನ್ನ ಮೂಕಿಗೆ ಹಾಯ್ ಇನ್ನ ಅಣ್ಣನ ಮ್ಯಾರೇಜ್ ಪಾರ್ದಿನ ಕರಮಣಿ ಬಗ್ಗೆ ಕೇಂದ್ರ ದಾಲ ಪಂತ್ ಜರ್ದಾಯೆ ಪನ್ಪೆ ಎಕಡವ್ರು ಮಸ್ತ್ ರಿಕ್ವೆಸ್ಟ್ ಉಂಡೆ ಇತ್ತಂಡ ಎಂಕ್ ಪನ್ಪೆ ಎಂಕ್ ಮದತೆ ಪೋದ್ದುಂಡು ಬೊಕ್ಕ ಎನ್ನ ಅಮ್ಮಗೆ ಅಂತ ತಿಕ್ಕರುಂಡು ಸೊ ತಿಕ್ಕಿ ಬೊಕ್ಕ ಅಮ್ಮಡ ಉಂಡೋ ಕರಿಮಣಿ ನಡಿಜ್ಜಿ ಅವೇನು ಕನತದು ಯಾಣ್ಣಿಕ್ಲೆಗ್ ಅವೇನು ಲೈವ್ ಸಮೇತ ತೋಚ್ಪಾದ್ ಪನ್ಪೆ ಎಕ್ಸ್ಪ್ಲೇನ್ ಮಲ್ಪೊಡು ಪಂದುಲ್ಲ ಅವು ಇಜ್ಜಿಂದಂಡ ಪನ್ರೇಗ್ ಸಮಾಪುಜತ ಇತ್ತಂಡ ಒಂಜಿ ತೋಚ್ಪಾದ್ ವಿಡಿಯೋಸ್ ಮಲ್ಪ ಲೈಕ್ ಆಪುಂಡ ಅಂಚ ಒನಸ್ಸಂಡ ದಾದ ಕಚ್ಪು ಒನಸ್ಸಾಂಡ್ ಕಚ್ಪು ದಾದ ಪಂಡ ಎಂಕ್ ಹೋಟೆಲ್ ಡಿನಿ ಒನಸ್ ಮಲ್ದಿನಿ ಬೈಲೂರು ಒಲ್ಪೈ ಬೈಲೂರುಡು ಮಾರಿಗುಂಟಿ ದೇವಸ್ಥಾನ ಉಂಡತ ಐತ ಬರಿಟ್ಟಿ ಇಪ್ಪುನ ಸಂಭ್ರಮ ಎಲೆಕ್ಟ್ರಾನಿಕ್ಸ್ ಆ್ಯಂಡ್ ಫರ್ನಿಚರ್ ಒನಸ್ಸಂಡ್ ಬಾಯಕ್ಕ ಟೈಮ್ ಅಂಡ್ ಆತೆ ಹ್ಯಾಪಿ ಆದಿಪ್ಪುಲೆ ಥ್ಯಾಂಕ್ ಯು ಸೋ ಮಚ್ ಈರ್ ತುಯ್ಯರೆ ಭಾರಿ ಶೋಕುಲ್ಲರ್ ಥ್ಯಾಂಕ್ ಯು ಸೋ ಮಚ್ ಈರ್ ಬಾಯ್ ಫ್ರೆಂಡ್ ಉಲ್ಲೇರಾ ಮೇಡಮ್ ಅಯ್ಯೋ ದೇವರೇ ಇಂಕ್ ಮದಿಮೆ ಆತಿಂಡು ನನಗೆ ಮ್ಯಾರೇಜ್ ಆಗಿದೆ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಬೇಗ ಪನ್ಲೆ ದಾದ ಬೇಗ ಪನ್ನುದು ಟಂಗ್ ಟ್ವಿಸ್ಟರ್ ಪನ್ಲೆ ಓಕೆ ಟಂಗ್ ಟ್ವಿಸ್ಟರ್ ಮಾಡೋಣ ಕೆಂಪು ಕುಂಕುಮ ಕಪ್ಪು ಕುಂಕುಮ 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 ಯಾವತ್ತ ಐನು ಸರಿ ಬಂಡೆ ಬೈಂದೂರು ಒಲ್ಪ ಅಂಡ್ ಬೈಂದೂರು ಹತ್ತು ಬೈಲೂರು ಕಾರ್ಕಳ ಬೈಲೂರು ಪ್ರತೀಕ್ ಕುಲಾಲ್ ಹಲೋ ಹಾಯ್ ಆಯುಷ್ ಶೆಟ್ಟಿ ಹಾಯ್ ಬೇಲೆ ಖುಷಿ ಅಪ್ಪುಂಡೆ ಟೈಮ್ ತಿಕ್ಕೊಂಡೆ ಲಾಗ್ ಮಲ್ಪರೆ ಹಾಂ ಅಂಚೆ ಫ್ರೀ ಉಂಡೆ ಲಾಕ್ ಮಲ್ಪೆಂದು ಅಗ್ಲೆಗ್ಲ ಗೊತ್ತುಂಡು ದಾಲ ಪನ್ಪುಜೇರ ಬಟ್ ಮೂಲ ಅಂಗಡಿ ಇಡ್ಕೊತಂದು ಏನು ದಾದಲ್ಲ ಲಾಗ್ ಮಲ್ಪರ ಹಾಕೊಂಡು ಅವೇನು ಪಲ್ಲೆ ಸೂಪರ್ ಥ್ಯಾಂಕ್ ಯು ಸೋ ಮಚ್ ಬಾಯ್ ಅಕ್ಕ ಬಾಯ್ ಈ ರೇಪ ಜಾಬ್ ಸೇರ್ದೀನಿ 10 ದಿನ ಅಂಡಿನಿ ಹಾಯ್ ಅಕ್ಕ ಹೆಲೋ ಹಾಯ್ ನನೊಂಜಿ ಪನ್ಲೆ ಅಕ್ಕ ದಾದಪ್ಪ ನೋಡು ನನೊಂಜಿ ಬೊಕ್ಕಂಜಿ ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ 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 ಯವ್ ಹಾಯ್ ಅಕ್ಕ ಏನು ಚೊಲ್ಲರು ಸೌಖ್ಯಲ್ಲ ಇರೇನು ಚೊಲ್ಲರು ಸೆಡ್ ಹಾಯ್ ಹಲೋ ಥ್ಯಾಂಕ್ ಯು ಬಾಯ್ ಇರ್ನ ಲೈವ್ ಬುಡ್ದು ಪೋಯರ ಮನಸ್ಸಿಚ್ಚಿ ಸೊ ನೆಕ್ಸ್ಟ್ ಟೈಮ್ ಬರೋದಿಪ್ಪೆ ಏಪ ಲೈವ್ ಬೋರ್ಡ್ ಪನ್ಲೆ ಬರೋದಿಪ್ಪೆ ಅಯ್ಯೋ ಅಕ್ಕ ಮೆಸೇಜ್ ಟೀಚರ್ ದಾದಾ ಫೋನ್ಡಿನ ಮೆಸೇಜ್ ಭೂಮಿನ ಎಕ್ಸಾಮ್ ಅಂಡೆ ಎಕ್ಸಾಮ್ ಅವೊಂದುಂಡು ಮೋಸ್ಟ್ಲಿ ಅವೊಂದುಂಡು ಇನಿ ಒಂಚು ಪೋತವು ಸ್ಪೀಡ್ ಪನೋಡು ಅಕ್ಕ ಸ್ಪೀಡ್ ಪನ್ರ್ಯಾಪ್ ಜಾತಿ ಪನ್ರ್ಯಾಪ್ ಅವೇ ಬಂಗಡ್ ಬಂದ್ಪುನು ಫಸ್ಟ್ಗೆ ಪರ್ಮಿಷನ್ ಕೇಂದಿತ್ತಾರೆ ಸರ್ ಡಲಾಗ್ಸ್ ದ ಪಂಡರ ಸರ್ ಪರ್ಮಿಷನ್ ಪಂಡ ಎಂಕು ಮೂಲ್ಬೊಕ್ಕ ದಾಲ ಕಸ್ಟಮರ್ ಇತ್ತಂಡ ಅಟೆಂಡ್ ಮಲ್ಪರೆ ಬೊಕ್ಕ ದಾಲ ಆತ ಬೇಲೆ ಇಪ್ಪುಜಿ ಬಿಲ್ಲಿಂಗ್ಸ್ ಮತ್ತು ಇತ್ತಂಡ ಮಲ್ಪರೆಗ ಇತ್ತಂಡ ಮಲ್ಪುಂಡು ಬೊಕ್ಕ ಅವು ಬೇಲೆ ಮುಗಿ ಬೊಕ್ಕ ಫ್ರೀ ಆಯ್ತ ಸರ್ ಇಪ್ಪುನಂಗ ಸಮ ಸರ್ ಇಪ್ಪಂದಂಗನೇ ಮಲ್ಪೊಡಾತು ಒನಸಾಂಡೆ ಕೆಲಸದಾದ ಒನಸಾಂಡ್ ಕೆಲಸ ಮೂಲು ಫರ್ನಿಚರ್ ಅಂಗಡಿ ಬೊಕ್ಕ ಎಲೆಕ್ಟ್ರಾನಿಕ್ಸ್ ಮಾತಲ ಐಟಮ್ ಉಂಡ ಅಲ್ಪ ಬೇಲೆ ಎಂಕು ಹಾಯ್ ಇಂಕುಲು ಉಡುಪಿದಗುಲು ಓಕೆ ಇಂಚು ಬೈಲೂರು ಬತ್ತಂಡ ಬಲೆ ಖಂಡಿತ ನಾನು ಮೀಟ್ ಅವಲಿ ಮದಿಮೆ ಐನಾರತೆ ಉಪ್ಪಡ ಹಸ್ಬೆಂಡ್ ಪರ್ಮಿಷನ್ ಕೇನ್ವ್ಯಾವೆ ಅಯ್ಯೋ ಬಡ್ಚಿ ಎಂಕೆ ನನ್ನ ಹಸ್ಬೆಂಡೇ ಯಾವು ಅರೆ ಪರಮಾತ್ಮ ಇತ್ಲೆಕ್ಕ ಹಾಯ್ ಅಕ್ಕ ಟೇಕ್ ಕೇರ್ ಬಾಯ್ ಅಕ್ಕ ಟೇಕ್ ಕೇರ್ ಸಾರಿ ಹಾಯ್ ಅಕ್ಕ ಹೆಲೋ ಬಾಯ್ ಆರು ಕೆರುವೇರು ಹಾಂ ಅನ್ನಂದು ಅಂಚದಲ್ಲಿಜ್ಜಿ ಬಟ್ಟೆ
ಒರ ಮದ್ಮೆ ಬಕ್ಕೊಂಡತೆ ಅಗುಲೆ ಪೂರ ಅಗುಲೆ ಎಂಚಲ್ಲ ಇಪ್ಪಡ ಅಗುಲೆ ಪೂರ ಅಗುಲೊಟ್ಟಿಗೆ ಜೀವನ ಅಲ್ಪೋಡು ಅಂದತ್ತ ಕರೆಕ್ಟ್ ಅದ ಅಂಚ ಭೂಮಿ ದಾದ ಕಲ್ಪನಿ ಭೂಮಿ BCA ದರ್ಶನ್ ಪಾತೆರಾರು ಅಂದ್ ಈ ಸರ್ತಿದ ಜನ ಉಳ್ಳೇರತೆ ಈ ಸರ್ತಿ ಲೈವ್ ಮಸ್ತ್ ಜನ ಅಪರೂಪ ಗೊರ ಬತ್ತನಂಚನೆ ದಿನೋಲ ಬತ್ತನ ಸಸರ ಮಲ್ಪಿರತ್ತೆ ಅಪರೂಪ ಬತ್ತನಂಚನೆ ಎಂಚೊಲ್ಲರು ಯಾನ್ಸೌಕೆಲ್ಲ ಇರು ಎಂಚೊಲ್ಲರು ಅರುಣು ಒಲ್ಲೆ ಅರುಣು ಬೇಲೆ ಪೊತ್ತೇರು ಕಲರ್ ಸ್ಟಿಕ್ಕರ್ ದೀದು ತೂಲೆ ಶೋಕ್ ತೋಜು ನೀರೇಕು ಒಂತೆ ಮಲ್ಲದೀಲಿ ಅವು ಮೂನಿಗೆ ತೂಚಿ ಮಲ್ಲದಿ ಎಂಕ್ ಇಷ್ಟೇ ಯಾನ್ ಬಂಗದ ಸ್ಟಿಕ್ಕರ್ ದೀಪುಂಡು ಬೊಕ ನೆರ್ಪೆರತನ ಸ್ಟಿಕ್ಕರ್ ದೀಪುನ ಆತ್ರೆ ತುಕ ಟ್ರೈ ಮಾಡ್ತ ಮಲ್ಲ ಸ್ಟಿಕ್ಕರ್ ದೀರ ಎಂಕ್ ಇಷ್ಟ ಇಜ್ಜಿ ಯಾನ್ ದುಂಬಲಾತೆ ಬ್ಲ್ಯಾಕ್ ದಿ ಒಂದಿತ್ತದ ಮದ್ಮೆಡ್ ತುಂಬ ಬ್ಲ್ಯಾಕ್ ದಿ ಒಂದಿತ್ತು ಇತ್ತೆಲ್ಲ ಆಸೆ ಬ್ಲ್ಯಾಕ್ ದಿಯರ್ ಬಟ್ ಬ್ಲ್ಯಾಕ್ ದಿಯರ ಬಲ್ಲಿ ಬಂತೇರು ಕೆಲವರು ಇಲ್ಲ ಸ್ಟಿಕ್ಕರ್ ಇಪ್ಪುಜಿದ ಅದಲ್ಪ ಪಕ್ಕ ಹುಯ್ದು ಬರ್ಪುಂಡು ಜಿನಕಾಲಿ ಇಂಚ ಕುಂಟು ಮಾಡಿ ಇದು ಇನ್ನು ಹಸ್ಬೆಂಡ್ ಆದ ವರ್ಕ್ ಮಲ್ಪಿನಕ್ಕ ಇನ್ನು ಹಸ್ಬೆಂಡ್ ವೆಲ್ಡಿಂಗ್ ಮಲ್ಪೇರು ಎಂಚೊಲ್ಲರು ಸೌಖ್ಯ ಈರೆಂಚೊಲ್ಲರು ನೆಕ್ ದುಂಬು ಇದು ಲವ್ ಮಂತಾರ ಕಾಲೇಜಿನ ಮೀನಿ ಆರೇನಿ ಕಾಲೇಜಿಗೆ ಲವ್ ಮಾಡ್ತೀನಿ ಆರೇನಿ ಮದ್ಮೆ ಆಗ್ತೀನಿ ಸಾಕಂತ ಓಕೆ ಲೈವ್ ಎಂಡ್ ಮಲ್ಪುವ ಓಕೆ ಅಲ್ಲೊಂಚೂರು ಚಾರ್ಜ್ ದೀಪೆ 47 ಸಾರ್ ಬತ್ತನ ఒక ಸಾರ್ ದಿಯರ ಸಮ ಹಸ್ಬೆಂಡ್ ವೆಲ್ಡಿಂಗ್ ಈರಿನ ಮಲ್ಪುವರ ಯಾನ್ ಮೂಲು ಎಲೆಕ್ಟ್ರಾನಿಕ್ಸ್ ಆ್ಯಂಡ್ ಫರ್ನಿಚರ್ ಅಂಗಡಿ ಬಿಲ್ಲಿಂಗ್ ಮಲ್ಪು ಈರ್ ದುಂಬು ದಾದ ವರ್ಕ್ ಮಲ್ತೊಂದಿತ್ತಾರೆ ಯಾನ್ ಕಂಪೆನಿಡ್ ವರ್ಕ್ ಮಲ್ತೊಂದಿತ್ತ ಬುಡಿ ಎಂಕ್ ಟೈಮಿಂಗ್ ಸೆಟ್ ಒಂದಿತ್ತು ಇಸ್ಕೊಂಡು ಜಾಲಿ ಉಂಡು ದಾದ ಹಾಯ್ ಕ್ಯಾನ್ ಯು ಶೋ ಯುವರ್ ಶಾಪ್ ವೈ ಜಸ್ಟ್ ಮಿನಿಟ್ ತುಲೆ ಓಲ್ ಬೇಲೆ ಬೈಲೂರುಡ ಅಂದಂದು ಮಾರಿಗುಡ್ಡೆತ್ತ ಬರಿಟ್ ಲೈಫ್ ಎಂಚು ಉಂಡಕ್ಕ ಮಲ್ಲೀಜ್ ಲೈಫ್ ಅವ್ವೇ ಬೇಲೆ ಬಲ ಒಂದೇ ನೆಮ್ಮದಿ ಬೇಲೆ ಬಲ ವನಸ್ ಮಲ್ಪು ಜೆಪ್ಪು ಬೇಲೆ ಮಲ್ಪು ಕೂಡ ವನಸ್ ಮಲ್ಪು ಜೆಪ್ಪು ಒಂದು ಬೆಸ್ಟ್ ಲೈಫ್ ಇಲ್ಲಡಿ ತನ್ನ ಟೆನ್ಷನ್ ಜಾಸ್ತಿ ಅದೊಂದೇ ಬೆಸ್ಟ್ ಯಾನ್ ಕೇರಳದ ಇಪ್ಪುನ್ ಮೇಡಮ್ ಜಸ್ಟ್ ಜೋಕ್ ಅದು ಪಾತೇರ್ನಿ ಮಸ್ತ್ ಖುಷಿ ಆ್ಯಂಡ್ ಎರಡ ಪಾತೇರ್ದು ಈ ಡಿಫ್ರೆಂಟ್ ಗರ್ಲ್ ಥ್ಯಾಂಕ್ ಯು ಸೋ ಮಚ್ ಕೆಲವು ಜನ ದಾದು ಗೊತ್ತುಂಡೆ ಜೋಕ್ ಮಲ್ತೇನೆ ಒಂದು ಸೀದಾರಿ ಜೋಕ್ಸ್ ಮಲ್ಪೇರು ಖುಷಿ ಆಪು ಕೆಲವು ಜನ ಬರ್ಚಾಂದಿ ಲೆಕ್ಕನೇ ಪತ್ತೇರ್ಬೇರು ಅವು ಇಷ್ಟ ಆಪುಜಿ ಇರ್ಕೇಂದಿನ ವೇ ಲಾಯ್ಕ್ ಇತ್ತಂಡು ಸೊ ಇರ್ ಮೆಸೇಜ್ ಮಲ್ತಿನ ರೀತಿಲ ಲಾಯ್ಕ್ ಇತ್ತು ಎಟ್ ದ ಲೈಕ್ ಬಿಕಾಸ್ ಅವರ್ ಶಾಪ್ ಈಸ್ ಆಲ್ಸೋ ಸೇಮ್ ಇನ್ ತೆಲಂಗಾಣ ಓಕೆ ಅಕ್ಕ ಮೆಸೇಜ್ ಮಲ್ತೆ ಒಂಜಿ ದಾದ ಕಾರ್ಲಂಡ್ ಮತ್ತು ಉಂಡೆ ಅದ ತಿಪ್ಪಿ ಉಂಟಾ ಬಿಕಾಸ್ ಅವೇ ಇರ್ನ ಮೆಸೇಜ್ ಬೊಕ್ಕ ಹಿಡಿದು ಓದಿಯ ಕಲರ್ ಸ್ಟಿಕ್ಕರ್ದ ಜೆಪ್ಪು ನಾನು ಡೈರೆಕ್ಟ್ ಇದಕ್ಕೆ ದಯ ಪ್ರಾಬ್ಲಮ್ ಈ ಜೆಪ್ಪುಲೆ ಮಧ್ಯಾಹ್ನ ನಿದ್ರೆ ಮಲ್ದಿಚಾರ ಅಂದು ಇರಿಲ್ಲಾಡು ಮಲ್ಪ ಡೈಲಿ ಅವು ಮಧ್ಯಾಹ್ನ ಒನಸದ ಅಂಚನೆ ಐ ಲೈಕ್ ಇಟ್ ಇರ್ನ ಎಂಚ ಲೆಪ್ಪೊಡು ಏನೇನು ಗೌತಮಿ ಲೆಪ್ಪೊಡು ಹಾಯ್ ಹೆಲೋ ಎಂಕೊಂಚಿ ಬೇಲೆ ಮಲ್ತ್ ಕೊರುವರ ದಾದ ಬೇಲೆ ಥ್ಯಾಂಕ್ಸ್ ಮೇಡಮ್ ಹಾಯ್ ಐ ವಾಚ್ ಯುವರ್ ಆಲ್ ವಿಡಿಯೋಸ್ ಗುಡ್ ಲಕ್ ಥ್ಯಾಂಕ್ ಯು ಸೋ ಮಚ್ ಎನ್ನ ಪುದರ್ ಸಂದೇಶ್ ಅಂದ ವನಸಾಂಡ ಯಾನು ಉಡುಪಿಡಿತ್ತೆ ಅಂದೆ ಹಾಯ್ ರಕ್ಷಿತಾ ಪನ್ಪರ ಅವರ ಪ್ಲೀಸ್ ಹಾಯ್ ರಕ್ಷಿತಾ ಹಾಯ್ ವನಸಂಡ್ ಹಾಯ್ ಸಿಸ್ ಹಲೋ ಅವು ಯಾನ್ ಲೈವ್ ಎಂಡ್ ಮಲ್ಪೆ ಥ್ಯಾಂಕ್ ಯು ಸೋ ಮಚ್ ಹಾಯ್ ಸಿಸ್ಟರ್ ಲಾಸ್ಟ್ ಇಯರ್ ಬತ್ತೇರು ಸ್ವಾತಿ ಗೌಡ ಯೂಟ್ಯೂಬ್ ಚಾನಲ್ ಹಾಯ್ ಎಂಚೋಲ್ಲರ್ ಫೈನ್ ಒಂಜಿ ಸತಿ ಶಾಪ್ಗೆ ಬರ್ಪರ ಓಲು ಶಾಪ್ ಇರಿಗಿತ್ತೆ ಮಧ್ಯಾಹ್ನ ನಿದ್ರೆ ಬರ್ಪುಜ ಇಚ್ಚಿ ಬರ್ಪುಜಿ ಯಾನು ಜೆಪ್ಪು ಜತ ಅಂಚದು ನಿದ್ರೆ ಬರ್ಪುಜಿ
ಇರೋ ಕಂಪೆನಿಡು ಬೇಲೆ ಮಲ್ತೀನಿ ಯಾನು ಹಿರಿಯಡ್ಕ ಮುತ್ತೂರುಡು. ಓಕೆ ಅಕ್ಕ, ಸಿ ಯು, ಟೇಕ್ ಕೇರ್ ಅಕ್ಕ. ಮಗಳ ಬರ್ತ್ಡೇ ಇದೆ. ಹೌದಾ, ಹ್ಯಾಪಿ ಬರ್ಡೇ. ಇವತ್ತಾ, ನಾಳೆಯ, ನಿನ್ನೆಯ? ಬಾಯ್ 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 ಸಿಸ್, ಎಕ್ಸಾಮ್ ಸಿಸ್ ಬಾಯ್. ಇತ್ತನ್ ಓಕೆ. ಉದುಂಪುಂಡು ಸುಮಾರುಂಡು. ಲಾಸ್ಟ್ ಲೈಕ್ ಮಲ್ಪಲೆ ಎಂಡ್ ಮಲ್ಪೆ. ಯಾನು ಮಂಜೇಶ್ವರಡು ಇಪ್ಪುನ ಇರೆಗೇತ್ ಭಾಷೆ ಬರ್ಪುಂಡು ಬರ್ಪಂದು ಲ್ಯಾಂಗ್ವೇಜ್ ಎಂಕ್ ತುಳು ಬರ್ಪುಂಡು, ಕೊಂಕಣಿ ಬರ್ಪುಂಡು, ಇಂಗ್ಲೀಷ್, ಹಿಂದಿ ತೋಡ ತೋಡ ಬೊಕ್ಕ ಆತೆ ಆತೆ ದಾದ ಶೂಟು ಅರ್ಥ ಆಯ್ತು. ಮಂಜೇಶ್ವರ ಬಲ್ಲೆ ವಿತ್ ಫ್ಯಾಮಿಲಿ ಖರ್ಚು ತೂಪೆ. ಓಕೆ, ಖಂಡಿತ ಬರ್ಕ ಬತ್ತನೆ ಪನ್ಪೆ. ಓಕೆನಾ? ಸಂಧ್ಯಾ ನಾಯ್ಕ್ ಹಾಯ್, ಹಲೋ. ಓಕೆ, ಲೈವ್ ಎಂಡ್ ಮಲ್ಪೆ ಸರ್, ಬತ್ತನಲ್ಲ ಗೊತ್ತಾಗ್ತದೆ. ಬಾಯ್ ಬಾಯ್, ಥ್ಯಾಂಕ್ ಯು ಸೋ ಮಚ್. ಲೈಕ್ ಮಾಡಿ, ಕಮೆಂಟ್ ಮಾಡಿ, ಎಲ್ಲ ಮಾಡಿ. ನೆಕ್ಸ್ಟ್ ಲೈವ್ ಬರ್ಪುನಂದ ಪೋಸ್ಟ್ ಪಾಡುವೆ. ಪೋಸ್ಟ್ ಚೆಕ್ ಮಾಡ್ತದೆ, ನೆಕ್ಸ್ಟ್ ಲೈವ್ ಜಾಯಿನ್ ಆಗಲಿ. ಓಕೆನಾ? ಇನ್ನು ಮಸ್ತ್ ಜನ ಸಪೋರ್ಟ್ ಮಾಡ್ತಾರೆ ಲೈವ್ಗೆ. 142 ಜನ ಬೈದಾರೆ. ಥ್ಯಾಂಕ್ ಯು ಸೋ ಮಚ್. ಬಾಯ್. ತುಳು, ಹಿಂದಿ, ಕೊಂಕಣಿ ಭಾಷೆ ಕಲ್ಪಲೆ. ಕೊಂಕಣಿ ಬರ್ಪುಂಡು ಎಂಕ್ ಎನ್ನ ಮದರ್ ಟಂಗ್ ಕೊಂಕಣಿ. ತುಳುಲ ಬರ್ಪುಂಡು, ಹಿಂದಿ ತೋಡ ತೋಡ ಆತೆ. ಬಾಯ್ ಅಕ್ಕ. ಓಕೆ, ಬಾಯ್ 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 ಬಾಯ್. ನಮ್ಮ ಇನ್ನ ಶಾಪು ಇನ್ನ ಮೀಟ್ ಆಯರ ಬರೋಲಿ ಬಲೆ ಬಲೆ ಖಂಡಿತ ಬಲೆ. ಅಂಡ್ ಅಂಚೆ ಕಿನ್ನೆ ಒಂದು ಐಟಮ್ಗೆ ತೊಂದಲೆ ಅಲ್ಲ ಸರಿಗ್ಲ ಬೇಜಾರಾಗ್ಬಿಡ್చి.